ಬಡಗಬೆಳ್ಳೂರ್ದ ಅಬ್ದುಲ್ ನಜೀರ್ ಪನ್ಪನ ವ್ಯಕ್ತಿ ಬಿಡೊಂದಿತ್ತಿನ ಜೀಪ್ ಬಂಟ್ವಾಳ ಜಕ್ರಿಬೆಟ್ಟು ಕೈತಲ್ ಪತ್ತತತ್ತದ ಮಗರ್ನ ಸಂಗತಿ ನಡೆತಂಡು ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ದಾಖಲಾತಂಡು. ಬಂಟ್ವಾಳ ಜಕ್ರಿಬೆಟ್ಟು ಕೈತಲ್ ಭಾರಿ ರಭಸೋಡ್ದವರ ಜೀಪುಂಜಿ ಗಾಡಿ ಬುಡೊಂದಿತ್ತಿನರ್ನ ಪತ್ತತತ್ತದ ಗುಡ್ಡೆ ಹಿಡ್ದು ಮಗರ್ನ ಸಂಗತಿ ನಡೆತದಂಡು. ಬಡಗಬುಳ್ಳೂರ್ದ ಅಬ್ದುಲ್ ನಸೀರ್ ಪನ್ಪನಾರ ದೋಸ್ತಿನ ಜೀಪು ಬುಡೊಂದು ಇಲ್ಲಡೆ ಬನ್ನಗ ಇಂಚಾತಂಡು. ಗಾಡಿಡ್ ಏರ್ಲದಾಂತಿನ ಹಿಡ್ದವರ ಮಲ್ಲ ಅವಗಡ ಅತ್ತಜಿ ಅಬ್ದುಲ್ ನಸೀರ್ಗೆ ಇಳ್ತೆ ಮಟ್ಟದ ಬೆಟ್ಟಾತಂಡು. ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದು ತನಿಖೆ ನಡಪಾದಿರು.